ಸರ್ ಇನ್ನು ಇರ್ಲ ಉಡುಪಿಡ್ ಸ್ಟೇಜ್ ಇಡಿತಾರ ಸರ್ ಉಡುಪಿ ಒಂಜಿ ಕಾರ್ಯಕ್ರಮ ಅಂದ ಅವೇ ಇರ್ನ ಡ್ಯಾಡಿ ಯುರೋಪ್ ಮಹಿಳೆಯರು ಉಡುಪಿದ ಅವೇ ಪ್ರಮೋದ್ ದಳತಾಯಿ ಇಂಚ ಇಂಚ ಅಂದ್ ಮಾತ ಮಾತಾಡ್ದು ಪೋತೇರು ಸತ್ಯ ಅಂದ್ ಇತ್ತೆ ಒರಿ ಉಪ್ಪಿ ಒರಿ ಕಾರ್ಯಕರ್ತೆ ಆಯ್ ಬಿಜೆಪಿ ಸಂಖ್ಯೆ ಒಲ್ಲ ಉಪ್ಪಿ ದಳ ಸಂಖ್ಯೆ ಉಪ್ಪಿ ಆಯನ್ ದಳ ಬಿಜೆಪಿ ಬುಡ್ದೆ ಬುಡ್ಪರತ್ತದ ನಮ್ಮ ಪಕ್ಷ ಹೋಯ್ತಾರೆ ದಳ ಟ್ರೈ ಮಾಡ್ಬೋರ ಸದಾಶಿವ ಮೀನ್ ಪಣದು ಉಡುಪಿ ಕಾಂಗ್ರೆಸ್ ವೈಸ್ ಪ್ರೆಸಿಡೆಂಟ್ ಪ್ರಮೋದ್ ಜೆಡಿಎಸ್ ಹೋದೈತೆ ಕಡಪುರ ದಿನ ಬೋತೆ ಗೀತೆಯಿಂದ ಆ ಲ್ಯಾಂಗ್ವೇಜ್ ಯೂಸ್ ಮಾಡ್ಬೋದು ಫೋನ್ ಕೊರ್ಲಿ ಗೊತ್ತಾಗಿರ ಮಲ್ಲ ಜೋಕೆ ಬಕ್ಕ ಈರ ಎಡೆ ಪೋತೆ ಇಡೆ ಪೋತೆ ಅಂತ ಈರ್ದಾದ ಪದಾಧಿಕಾರಿ ಹತ್ತು ಮುಲ್ತ ಈರ್ದಾಲ ಆಫೀಸ್ ಬೇರೆ ಉಡುಪಿ ಕಾಂಗ್ರೆಸ್ ಬಕ್ಕ ಈ ರಾಯ ಪೋತೆ ಉಂಡೆ ಪೋತೆ ಮಾತಾಡಿ ಯಾನ್ ಬಾಯಿ ಮುಚ್ಚಿದ ಕುಲ್ಲ ನೀರ್ ಬಂದಿನ ಅಗತ್ಯ ಇದ್ದಂಗೆ ಲಿಂಗ್ ಬಾಯಿ